ఒక పిలి దెబ్బడం ಬಂದ ಇದು ಪಿಲಿಯೇ ಬರುವುದು. ನಮಸ್ಕಾರ, ವೆಲ್ಕಮ್ ಟು ದುರ್ಗ ಹಕ್ಕೆಪದ ಯೂಟ್ಯೂಬ್ ಚಾನಲ್. ಪೂರಾಗ್ಲೇನ್ ಚಾನಲ್ ಏನಂತ ಸೂಪರ್ ಒಳ್ಳೆ. ಸೊ ನಮ್ಮನಿ ತೊಕ್ಕೊಟ್ಟು ಪೋಂದುಲ್ಲ ABC ತೊಕ್ಕೊಡೋದಕ್ಕೆಲ್ಲ 17ನೇ ವರ್ಷದ ಊದು ಪೂಜೆ ಒಂದು ಭಾರಿ ಗ್ರ್ಯಾಂಡ್ ಇಪ್ಪಡು. ಸೊ ಪ್ರತಿ ವರ್ಷ ನಾನು ಒಂಜಿ ಪಿಲಿತ್ತಕ್ಕಲು ಒಂಜಿ ವಿಡಿಯೋಸ್ ಮಲ್ತೊಂದಿಪ್ಪೆ ಪಿಲಿ ಅಂಚ ಲಾಸ್ಟ್ ಟೈಮ್ ತೂದಿತ್ತೆ ABC ತೊಕ್ಕೊಟ್ಟು ನವರಾತ್ರಿ ಟೈಮ್ ಆಪ್ನ ಅಷ್ಟಮಿದ ಟೈಮ್ ಆಪ್ನ ನಿಂಗೆ ಗೊತ್ತಿದ್ದಾನೆ. ಬಟ್ ದಿಸ್ ಟೈಮ್ ಚೂರು ಇನ್ಸ್ಟಾಗ್ರಾಮ್ ಪೂರ ತುನಗ ಅಷ್ಟಮಿದ ಟೈಮ್ ಆಪ್ ನಮ್ಗೆ ಗೊತ್ತಾ ನಿಂಗೆ ABC ತೊಕ್ಕೊಡೋದಕ್ಲ ಭಾರಿ ಗ್ರ್ಯಾಂಡ್ ಇಪ್ಪನು. ಊದು ಪೂಜೆ ಅಂತೂ ಸಖತ್ ಗ್ರ್ಯಾಂಡ್ ಇಪ್ಪನು. ಏರು ಪೂರ ಗೆಸ್ಟ್ ಬರ್ಪೇರು ಗೊತ್ತುಜ್ಜಿ పోదు నిక్లే తోయిపోవే ఏరుపుర గెస్ట్ ಬರ್ಪೇರು ಅಂಚನೆ ಏತ್ ಗ್ರ್ಯಾಂಡ್ ಇಪ್ಪುನು. ಅವೆಡ್ದು ಮುನಿಕ್ಲೇರಲ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿದ್ದ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬಾರಿ ಟಿಪ್ನ ಬೆಲ್ ಐಕಾನ್ ಬಟನ್ಲ ಪ್ರೆಸ್ ಮಲ್ಪ್ಲೆ. ಸೊ ಪೋಯಿ ಒಂದು ಜೋರಿನ ಕೈತಾಳಿದೊಂದಿಗೆ ವೇದಿಕೆ ತಂಚಿ ಸ್ವಾಗತ ಮಲ್ಗೊಂಡಿಗೆ ವಿನಯತನ ಮಲ್ದೊಂದು ವೈದ್ಯರ ಮಾತನ್ನು ನೀರಿಗಳ ವೇದಿಕೆ ತಂಚಿ ಸ್ವಾಗತ. ಪಟ್ಟೆಲ್ಗಿ ಪುಂಡಿ ಪದಕ್ಕೆ ಪಾಡು ನಂಚಿನಟ್ಟು ಅಗ್ನಿ ಬಾಯ್ ಸರ್ಕಲ್ ದ 17ನೇ ವರ್ಷದ ಪಿಲೀತ ಊದುಪಾಡು ನಂಚಿನ ಕಾರ್ಯಕ್ರಮಕ್ಕೆ ಲೆತ್ತುಕೊಂಡಾಡೊಂದಲ್ಲ ಯಾನಿಕಲ್ ನಮಗಿದ ಜಾನೇಶ್ವರ್ನ ಕಮ್ಮಲೆನಿ ಒಂಜಾತಿ ವಿಶ್ವದ ಬಸರಾದಿ ನಂಚಿನ ಒಂಜಾತಿ ಚಿತ್ರರಂಗಡಿ ಬೇತೆ ಮಲವಲ್ಲ ಸಾಧನೆ ಮಲ್ತೊಂದು ಪುನಾರಿ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮದ ಪ್ರಮುಖ ಅತಿಥಿಗಳಾದ ಪುನಾರಿ ಪುಷ್ಪರಾಜ್ ಬೋಲಾರ್ ಮೆರಲ್ಲ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಗುರುವನ ಪಾತ್ರ ಹೊಂದಿದ್ದಾರೆ. ಸೊ ಅರೆಗ್ಲ ನಮ್ಮೊಂದು ಜೋರಿನ ಕೈತಾಟಿಯನ್ನು ಕೊರದ ಅಭಿನಂದನೆ ಮಲ್ಕೊಡು. ನೆತ್ತರಕೆರೆ ಮೂವಿದ್ಲ ಒಂದು ಪ್ರಮುಖ ಪಾತ್ರ ಮಲ್ತದಿ ನಮ್ಮ ಊರಿಗೊಂದು ಬಾರಿ ಕೈತಲಾತಿದ್ದಾರೆ. ಸೊ ಅರೆಗ್ಲ ನಮ್ಮ ಸ್ವಾಗತ ಸುಸ್ವಾಗತ ಬಯತೊಂದಿಲ್ಲ. ನಮ್ಮ ಈ ಸಂಸ್ಥೆದ ಗೌರವಾಧ್ಯಕ್ಷರು ಬಂಡಲದಪ್ಪ ಒಂದು ನಮಗೆ ಪ್ರತಿಯೊಂದು ರೀತಿಯ ಸಲಹೆ ಸಹಕಾರ ಅನ್ಕೋರೊಂದು ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ಒಂದು ಪ್ರಮುಖ ಅಸ್ತ್ರ ಆದು ಪುನರ್ ನಮ್ಮ ಅಸ್ತ್ರ ಬ್ರಿಗೇಡ್ ದ ಡೈರೆಕ್ಟರ್ CEO ಲಾಂಚುಲಾಲ್ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ ಬಯಕೊಂದಿಲ್ಲ. ಮಣ್ಣಡು ಮಾತಲ ಬಹುದ ಪೊಟ್ಟ ಹತ್ತಿನಿ ಮೊಟ್ಟ ಅಂಚ ಸುಲೋಚನಾ ಫ್ರಮ್ ಸೋಮೇಶ್ವರದ ಪುದರ್ದಿದ್ದ ಅಂಚ ಆ ಸಿನಿಮಾಲ ಪೊಟ್ಟ ಹತ್ತಿಸಿ ಮಲ್ಲ ಮಾತು ಗೆಂದಿದೆ ಜೆಪಿ ಸರ್ ಪೂರ ಸರಿಯಾಗ್ತದೆ ಇವಾಗ ಮೇರೆ ಪ್ರಕೃತಿ ಡ್ಯಾಮಿ ಏನು ಗೊತ್ತಾಡದೆ ಗೋ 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 ಅಂತ ಸಿನಿಮಾ. ಸೊ ಆರ ಮಲ್ಲ ಡ್ಯಾನ್ಸರ್ ಎಲ್ಲ ಸೇರಿಸಿ ಮಲ್ಲ ಪುದರ್ ಉಂಟು ಮೇರೆಗೆ. ಸೊ ನಿಕಲ ಬ್ಲೆಸ್ಸಿಂಗ್ಸ್ ಇಡೀ ತಂಡದ ಮಿತ್ತು ಉಪ್ಪಡು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್ಕಲ್ ತೊಕ್ಕೊಟ್ಟು ನಾನು ಏಪಲ್ ಒಂದು ವಿಷಯ ಪಂಡ್ರೆ ನಾನು ಈತ ತಂಡಲದೊಟ್ಟಿಗೆ ತಿರ್ಗಿಡ್ದಾಂಡಲ್ಲ ಇಂಕು ಇಷ್ಟವಾಯಿನ ಒಂದು ತಂಡ ಇತ್ತು ಬಂದಾಂಡವು ABC ಭಾರಿ ಪೊರ್ಲಗಡ್ಡದ ತಂಡ, ಭಾರಿ ಪೊರ್ಲಗಡ್ಡದ ಜವನೇರು ಅಂಚಿನ ಒಂದು ತಂಡದ ಇನ್ನಿತೆ 17ನೇ ವರ್ಷದ ಗರ್ವದ ಪಿಲಿತ ಪಿಲಿವೇಶ ಆ ವೇದಿಕೆ ಇಂಕುಲ್ಲ ಮುನ್ನೊಂದು ಮಲ್ಲ ವಿಷಯದಾದ ಬಂಡ ಇಂಕುಲು ಈ ವೇದಿಕೆ ಉಪ್ಪರ ಕಾರಣ ಲಂಚ್ ಬಾಯ್ ಅದಕ್ಕೋಸ್ಕರ ಈ ವೇದಿಕೆ ಉಲ್ಲ ದಯ ಬಂಡ ಇಂಕುಲು ಅಲ್ಪ ಪೋಸ್ಟರ್ ತೋದುಪ್ಪರು ಓವೇ ಒಂದು ತುಳಸಿನ ಆ ರಗಡ್ ಸಬ್ಜೆಕ್ಟ್ ತೆಪ್ಪರ ತುಂಬು ಏರ್ಲ ಬರಂದಿನ ಟೈಮ್ ಎಂಕಲಿಗೆ ಕೈಪತ್ತು ದಿನಾರು ಲಂಚ್ ಬೈ ಆರು ಯಾನೊಂದು ಎಲ್ಲಿ ಬಜೆಟ್ ಬಂದಿತ್ತೆ ಆಯ್ತು ಎಂಗೆ ನೆರೊಂದಿಲ್ಲ ರಾಂಡಲ ಬಜೆಟ್ ಮೀಡ್ದು ಬೋಂಡಲ್ಲ ಇತ್ತು ಎಂಕಲೊಟ್ಟಿಗೆ ಫುಲ್ ಸಾಧು ಅಂತದ್ದು ಅಬ್ಬರಡ ಪ್ರಮೋಷನ್ ಅಂತಂದಿಲ್ಲ 22 ತಾರೀಕಿಗೆ ಸಿನಿಮಾ ರಿಲೀಸ್ ಆಗೋಡಿತ್ತಂದ್ರೆ 29 ತಾರೀಕಿಗೆ ರಿಲೀಸ್ ಆಗೋದು ದಾಗಿಂದ ಬಂಡ ಇತ್ತೆ ಆಯ್ತು ಬತ್ತು ಪೋಯರು ಸುಪ್ರಂ ಸೋತಂಡ ಓ ಟೈಮ್ಡ್ ಸಿನಿಮಾ ಇಂಡಸ್ಟ್ರಿ ಚಿತ್ತದಿತ್ತನ ಆ ಟೈಮ್ಡ್ ಸಿನಿಮಾ ಇಂಡಸ್ಟ್ರಿ ಕನ್ನಡ ಸಿನಿಮಾ ಇಂಡಸ್ಟ್ರಿದ ಸಿನಿಮಾನೊಟ್ಟಿಗೆ ಲಕ್ಕ ಅನ್ನತ್ತಂದ್ರೆ ಥಿಯೇಟರ್ ದಕ್ಲಿನ ಲಕ್ಕದ ಕೊರ್ನಂಚಿನ ಒಂಜಿ ಬಾರಿ ಮಲ್ಲ ಲಾಫ್ಟರ್ ಮೆಡಿಸಿನ್ ಕೊರ್ನಕಲು JP ನಕಲು ಆ ಒಂಜಿ ತಂಡದಕಲು ಅಕಲ್ನ ಥ್ರೂಔಟ್ ಪೋಂದು ಪುನ ಟೈಮ್ ಎಂಕಲಿಡ್ದ ಹತ್ರ ತುಳುನಾಡದ ಓವೇ ಶೋಸ್ಗಳ ಸಂಬಂಧ ಯಾರ ಬಲ್ಲಿಂದ ಪಂಪಿನಿಗೋಸ್ಕರ ಮಾತ್ರ 22 ಎಂಕಲು 29 ತಾರೀಕಿಗೆ ಬತ್ತ. ಸೊ 29 ತಾರೀಕಿಗೆ ನಮ್ಮ ಸಿನಿಮಾ ರಿಲೀಸ್ ಆಗುವುದುಂಟು. ತುಳು ಇಂಡಸ್ಟ್ರಿ ಬದಲಾವಣೆದ ಹಂತ ಎಂಕಲು ಮಾತೆಲ್ಲ ಬಿದಾರ್ದ ಇತ್ತ ಬ್ಯಾಕ್ ಟು ಬ್ಯಾಕ್ ನಿಕಲ್ ತೋಂದು ಪೋಯರ ಬಂದನೆ ಲೈಟ್ ಬೆತವೇತ ಟೆಕ್ ಸಿನಿಮಾ ಉಂಟು. ಅರ್ಜುನ್ ಬಾಯಿನ ಟಾಸ್ ಬರೋದು ನಿಕ್ ಲೈತಲ್ಲ ಒಂಜಿ ಟೀಸರ್ ಪ್ಲೇ ಅಂತೂ ದುಪ್ಪರ್. ಸೊ ಬೇಕುಲ್ ಪೂರೆಲ್ಲ ಇತ್ತ ಸಿನಿಮಾ ಇಂಡಸ್ಟ್ರಿ ದುಂಬುದಲ ಕತ್ತತು ಅಂದ್ರೆ ಬೇತೆ ರೀತಿಯ ಸಿನಿಮಾలను ಕೊರಡು ಬಂದು ಬಿದ್ದಾರ್ದ ಆಯ್ತಾ ಸಾಧ್ಯ ನಿಖುಲ್ ಆಡಿಯನ್ಸ್ ಒಟ್ಟಿಗೆ ಸೇರಿದು ಕೈಕೋರಿಯೋದನ್ನ ಮಾತ್ರ ಇಂಗ್ಲಿಗೆ ಎಂದರೆ ಸಾಧ್ಯ. ದಯವಂತದ ನಿಖಿಲ್ ಮಾತೆಲ್ಲ ಸಿನಿಮಾ ಬರೋಡು ಥಿಯೇಟರ್ ಬರ್ತದ್ದು ಓಡು ಬಂದೆ ಅನ್ಕೇವೆ. ಥ್ಯಾಂಕ್ ಯು. ಸಕ್ಸಸ್ ಬುಕ್ಕ ಇತ್ತಂಗಿ ನೆತ್ತರೆಕೆರೆ ಬಂದ್ಬಿನ ಒಂಜಿ ಪ್ಯಾನ್ ಇಂಡಿಯಾ ಸಿನಿಮಾ ನಮಗೋಸ್ಕರ ಕೊರ್ರೆ ಬಿದ್ದಾಡ್ತಾರೆ. ಸೊ ಸಿನಿಮಾ ಹಿಟ್ ಆವಾಡ ನಿಕ್ಲಿಗೆ ಎಡ್ಡೆ ಪುದರ್ಲು ಬರಡು ಈ ಬಾರಿ ಪ್ರೀತಿಡೆ
ಇನಿ ಯಾನು ABC ದ ಪೂರ ಜವನೇರನೆ ಹೋದು ಇಂಗ್ಲ ಕ್ಲಬ್ ದ ಬಿಲ್ಡಿಂಗ್ ಬರುದುನು ತುಳು ಸಿನಿಮಾ ರಂಗಡ್ ಒಂಜಿ ಭಾರಿ ಪುದರ್ ಬಂಪುನಂಚಿನ ಸಾಂಸ್ಕೃತಿಕ ವಿಚಾರವಾದಲ್ಲ ಅದು ಜಾತ್ ಬಾರಿ ಮಲ್ಲ ಬೇಲಿನ ಮಲ್ತಂದು ವರದು ಪುನಂಚಿನ ಕೊಡುಗೈ ದಾನಿ ಬಂಡಲದ ಒಂದು ನಮ್ಮ ಉದಯಣ್ಣೆ ಮೇರೆಗೆ ನಮ್ಮ ಮಾತೆಲ್ಲ ಜೋರಣ ಕೈತಾಡಿದೊಟ್ಟಿಗೆ ಊದು ಪೂಜೆಗೆ ನಮ್ಮ ಬಿರುವೇರ್ಕುಡ್ಲದ ಮಾತ ಜವಣಿಯರನ್ನು ಲೈತೇರು ಮಾತೆರೆಗ್ಲ ಗೊತ್ತುಂಡು ನಿಗ್ಲೆಗ್ ದಾದ ಪಂದು ಎಡೆಡ್ಡ ಬೇಲೆಪುರ ಮಲ್ತೊಂದುಲ್ಲೇರು ಅಂಚನೆ ಸಮಾಜ ಮುಖ್ಯ ಐನ ಬೇಲೆಲ್ಲ ಮಲ್ತೊಂದುಲ್ಲೇರು ಸೊ ನಮ್ಮ ಮಾತೆರೆಗ್ಲ ಅರೆಗ್ ಕೈ ಜೋಡಿಸದು ಅರೆಗ್ ಸಪೋರ್ಟ್ ಮಲ್ಪುಗ ಅಂಚನೆ ಈ ವರ್ಷ ಊದು ಪೂಜೆ ಕಾರ್ಯಕ್ರಮ ಎಂಕ್ಲೆ ಲೈದಿನಕ್ಕೆ ನನರ ಧನ್ಯವಾದ ಪನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಇಂಡಸ್ಟ್ರಿದ ಎಂಕಲ್ನ ಕ್ಯಾಟ್ಕ ಬರ್ಪಿನ ಸಂಸ್ಥೆದ ಅಧ್ಯಕ್ಷೆ ಆದ ಒಂಜಿ ಮಲ್ಲ ರೀತಿದ ಕೆಲಸ ಕೈಪಾಡ್ತಿರೋ ಬಹುಶಃ ಅರ್ನ ಬಾಯಿಡ್ದೆ ಒಂಜಿ ದಿನ ಬರ್ಕೊಂಡು ಆರು ಎಂಕಲ್ ಆಲ್ರೆಡಿ ಬಂತೇರು ತುಳು ಇಂಡಸ್ಟ್ರಿನೇ ಬಕ್ಕ ಪಿಲಿ ಜಬಡವನ್ನು ಬಂಡ ಈ ಕೊಂಚ ಪಿಲಿಯೇ ಬರೋಡು ಸೊ ಈರ ಕೊಂಚ ಕರೆಕ್ಟ್ ಎಕ್ಸಾಂಪಲ್ ಈರ್ಲ ಉದಯನ ಇದ್ದು ಪೋಯದು ಸೊ ಕೊಡೋರು ಥ್ಯಾಂಕ್ ಯು ಪನ್ಪ ಈಗಲ ಇಂಡಸ್ಟ್ರಿಗೆ ಒಂಜಿ ಸ್ಟ್ರಾಂಗ್ ಪಿಲ್ಲರ್ ಆದ ಬರ್ತದೆ ಪಿರೋಡಿ ಇಂಕುಲು ಎಂಚಿನ ಬೇಲೆ ಎದುರು ಮಾತೋದಿತ್ತನಲ್ಲ ಪಿರೋಡಿ ಅನ್ನ ಉಲ್ಲೆ ಅಂತ ಬಂಡದು ಉಪ್ಪು ನಂಚಿಂದ ಲಾಂಚ್ ಬೈಗಳು ಜೋರದ ತಾಟಿ ಕೊಟ್ಟೋಡು ದಾಗನ ಬಂಡ ತುಳು ಇಂಡಸ್ಟ್ರಿ ನನಲ ಮಲ್ಲ ಮಟ್ಟಕ್ಕೆ ಪೋಡುಂದಾಂಡ ಇಂಚಿಂದ ಪ್ರೊಡಕ್ಷನ್ ಬರೋಡು ಇಂಚಿಂದ ವ್ಯಕ್ತಿತ್ವ ಬರೋದು ಬನೊಂದು ಕೊಡೋರ ಅಗ್ನಿ ಬಾಯ್ಸ್ ಮಾತಾರಿಲ್ಲ ABC ತೊಗೊಡೋದು ಪ್ರತಿ ಒಂದು ಸದಸ್ಯರಿಲ್ಲ ಕೊಡುಗೈ ದಾನಿಗಳು ಸಮಾಜ ಸೇವಕರು ಹಾಗೂ ಉದ್ಯಮಿಗಳು ಪ್ರಸ್ತುತ 2019ರಲ್ಲಿ ಹುಟ್ಟಿಕೊಂಡ ಅಸ್ತ್ರ ಗ್ರೂಪ್ ಡೈಮಂಡ್ಸ್ ಪ್ರಾಣಾಸ್ತ್ರ ಚಾರಿಟೇಬಲ್ ಟ್ರಸ್ಟ್ ಇವೆಲ್ಲವೂ ಉದ್ಯಮಗಳನ್ನೊಳಗೊಂಡ ಬಡವರ ಕಣ್ಣೀರನ್ನು ಒರೆಸುವ ವಿಡಿಯೋ ಆಲ್ಬಮ್ ಟೆಲಿಫಿಲ್ಮ್ ಚಲನಚಿತ್ರಗಳನ್ನು ನಿರ್ಮಿಸಿ ಅವಾರ್ಡುಗಳನ್ನು ಕೂಡ ಬಾಚಿಕೊಂಡಿದೆ ಹಾಗೂ ನೆತ್ತರಗೆರೆ ಎಂಬ ಪ್ಯಾನ್ ಇಂಡಿಯನ್ ಅನ್ನು ಸಾಧಿಸುತ್ತಿದ್ದಾರೆ. ಸೌಹಾರ್ದಯುತವಾಗಿ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಧರ್ಮದ ಯಾವುದೇ ಕಡು ಬಡ ಕುಟುಂಬದ ಹೆಣ್ಣು ಮಕ್ಕಳಿಗೆ ಮದುವೆ ಮಾಡುವ ಸಲುವಾಗಿ ತನ್ನಿಂದಾಗುವ ಸಹಾಯ ಮಾಡಲು ನಿರ್ಧರಿಸಿದೆ. ಬಂದಂಶವನ್ನು ಸಮಾಜ ಸೇವೆಗಾಗಿ ಬಳಸುತ್ತಾ ಬರಲಾಗುತ್ತದೆ ಹಾಗೂ ಸ್ಥಾಪಕ ಅಧ್ಯಕ್ಷರೇ ಸಂತೋಷ್ ಬಂಗೇರಂ ಇರುತ್ತ ಉಪಸ್ಥಿತಿ ವೇದಿಕೆ ಮಾತ ಗಣ್ಯಾತಿ ಗಣ್ಯ ಬಿನ್ನೇರಿ ನಮ್ಮ ಲಾಂಚಲಾಲ್ KS ಅವರಿಗೆ ಜಾತಿ ಮೊದಲ ಖಂಡದ ಸನ್ಮಾನ ಮಲ್ಗುನಿಯದ ಮುಖಾಂತರ ಅರ್ಧ ವಿನ್ನೇರ ಜೋರನ ಕೈ ದಾಡಿದೊಟ್ಟಿಗೆ KS ಅಪ್ಪ ಪಿಲಿಬಾಗ ಎಲ್ಲೆಲ್ಲಿ ಹೋಗಿಲ್ಲ ಅಪ್ಪಲ್ಲ ವೇದಿಕೆ ಬರ್ಕೊಳ್ಳೋದು ಬಣ್ಣದ ಶರ್ಟ್ ಅನ್ನು ಜೊತೆಗೆ
ಸಂಪೂರ್ಣ